ಎನ್ನ ಒಂದು ಫಸ್ಟ್ ಡೆಮೋ ಫೈನಲಿ ಶೂಟ್ ಪೂರ ಆದಿತ್ಯ ನಿಲ್ಲಾಪಿದಾಗ ಗುಡ್ ಮಾರ್ನಿಂಗ್. ನಾನಿನ್ನು ದೂರ ಪೋರೆಪಿದಾರ್ತೀನಿ ಗೊತ್ತುಂಡೆ ಕೈಟ್ ಪೂರ ಸೀರೆ ಉಂಡು ಹಾಂ ಪತಂದೆ. ಸೊ ಎಂಕೊಂದು ಮಸ್ತ್ ಆಸೆ ಇತ್ತುಂಡು ಅವು ಒಂಜಿ ನಾನು ಇನ್ನೊಂಜಿ ಪೋಂದುಲ್ಲೈತೆ ಅಡಿಗೆ ಪಂಡ ನಾನು ಮಸ್ತ್ ಸಪೂರತೆ ಎಂಕ್ ಮೆಸೇಜ್ ಮಲ್ತಿಲ್ಲ ಅದು ಪಂಡ ಮಸ್ತ್ ಸಪುರತ ಎಂಕ್ ಲಾಯ್ಕ್ ತೋಜಂದು ಪಂಡ ಆಯ್ ಕಾಲ್ ಪಂಡೋಳು ಇಜ್ಜಿ ಸಪುರ ಪೂರ ದಾಲ ಇಜ್ಜಿ ಈರ್ ಬಲೆ ಪಂಡೋಳು. ಸೊ ಎಂಕ್ ಮಸ್ತ್ ಆಸೆ ಎಲ್ಲ ಇತ್ತುಂಡು ಅದು ಬೈಕ್ಲ ಬರೋದು ಬೈಕ್ ಬಂದ ನಚ್ಚಿಗೆ ಎಂಕ್ ವೀಡಿಯೋ ಹಾಕಿದ್ದು. ಸೊ ಕೂಡೊಂದು ಬೈಕ್ ಬರ್ತದೆ ಪಂಡ ಎಂಕ್ ಮಸ್ತ್ ಆಸೆ ಇತ್ತುಂಡು ಇನ್ನೇ ಗೊತ್ತುಂಡೆ ಅವೇ ಇತ್ತೆ ಇನ್ನೇನು ಪೋಂದಿಲ್ಲ ಐತೆ ಅವು ಏನು ದಾದಕೊಂದು ಅನ್ನು ಬಲಿಗೆ ಬೊಕ್ಕ ತೋಚವ್ರೆ ನಾನು ದೂರ ಪೋಯಿನಿ ಈನೆಕ್ ಬಂದು. ಸೊ ಅಲ್ಲಿ ಎಂಕ್ ಮೆಸೇಜ್ ಮಾಡ್ತಾಗ ಎಂಕ್ ಮಸ್ತ್ ಖುಷಿ ಉಂಟು ಅವು ಏನು ಬರ್ಪೆ ಬಂಡೆ. ಸೊ ಟೈಕ್ ಎತ್ತಿದಾರ್ದೆ ಏನು ಪಂಡ ಎನ್ನ ಮಸ್ತ್ ನಾನೊಂದು ಎನ್ನು ದಿನ ಮಸ್ತ್ ಆಸೆ ಇನಿ ಫುಲ್ಫಿಲ್ ಆಂಡ್ ಎಂಕ್ ಮಲ್ಲ ಹೆಚ್ಚಿ ಕಿಂಜ ಅಂಡ ಕಿಂಜ ಮಲ್ಲ ಅಂಡ ಮಲ್ಲ ನನ್ನ ಅವೇ ಹೋಪೆ ಇನ್ನೊಂದೇನು ಹೋಯ್ ಬೊಕ್ಕ ಪನ್ಪೇನೆ ಗಳಿಗೆ ದೂರ ಪಿದಾಡ್ತೀನಿ ಇನ್ನ ಬಂದು ಮಸ್ತ್ ಆಸೆ ಇಟ್ಕಿದಾರ್ತೆ ಮಸ್ತ್ ಖುಷಿ ಇಟ್ಕಿದಾರ್ತೆ ಕನ್ನಡ ಹೋಯ್ ಬೊಕ್ಕ ತಿಕ್ಕುವೆ ಪಡುಬಿದ್ರಿ ಪೋಪಿನಿ ಅನಿತ್ತೆ. ಸೊ ಪಡುಬಿದ್ರಿ ನಂಗೆ ಕೆಲಸ ಉಂಟು. ಸೊ ಹೋಯ್ತೆ ನಾನು ಒಳಗೆ ಬೈತೀನಿ ಅಂತ ಗೊತ್ತಾಗತ್ತೆ. ಸೊ ಪಾರ್ಲರ್ ಬೈತೀನಿ ಅಂಚ ಬಂದು ಫಂಕ್ಷನ್ಗೆ ಪೋರೆಯನ್ನು ರೆಡಿ ಆಪಿನತ್ತು. ಸೊ ಒಂಜಿ ಡೆಮೋ ಎತ್ತಲು ಸೊ ಅಂಚ ಲೆತ್ತೇರು ನಂಗೆ ಅవి ಮಸ್ತ್ ಖುಷಿ ಆಂಡು ಡೆಮೋ ಪುಲ್ ಎತ್ತಿನ. ಸೊ ಅಂಚ ರೆಡಿ ಮಾಡ್ತೇರು ಮೇಕಪ್ ಪೂರ ಆಂಡು ಸಾರಿ ಪೂರ ತುತ್ತಾಯರು ನನ್ನ ಹೇರ್ ಸ್ಟೈಲ್ ಅವರೆಂಡು ಹೇರ್ ಸ್ಟೈಲ್ ಆದು ಇತ್ತಾಗಲು ವನಸ್ಕಂಡ್ರೆ ಕೂತೇರು. ಸೊ ವನಸ್ ಮಲ್ತದು ಹೇರ್ ಸ್ಟೈಲ್ ಆದು ಬೊಕ್ಕ ಫೋಟೋಶೂಟ್ ಉಂಡು. ಫೋಟೋಶೂಟ್ ಆದ ಬೊಕ್ಕ ಇಲ್ಲಾಗ ಹೋಗ್ತೀನಿ ಇಂಗೆ ಬಂಡ ಮಸ್ತ್ ಖುಷಿ ಆಡ್ಡೆ ನಾನು ಅಪೋರ್ಟ್ ಮುಂಚೆನು ಮತ್ತೆ ಬೇತಾಗಲ್ಲ ಪೂರ ವೀಡಿಯೋ ಪೂರ ಡೆಮೋ ವೀಡಿಯೋ ತೂನಾಗ. ಸೊ ಇಂಕುಲ ಡೆಮೋ ವೀಡಿಯೋಗಳು ಐತುವೆ ಎಲ್ಲ ಪೋತುವೆ ಅಂಚೆ ಅಂಚೆ ಮಸ್ತ್ ಆಸೆ ಉಂಟು. ನಾನು ಒಂಜಿ ಎನ್ನಂದೆ ಒಂಜಿ ಡೆಮೋ ವೀಡಿಯೋಗಳು ಎತ್ತೇರು ಒಂದು ಪಡುಬಿದ್ರಿಡು ಒಂದು ಶಾಪದ ಪುದರು ವೈಭವಿ ಬಂದು. ಸೊ ಇಂಕು ಮೇಕಪ್ ಮಲ್ತಿನಾರು ಸುಷ್ಮಿತಾ ಬಂದು. ಸೊ ಬೇಕಾದ್ರೆ ಮೇಕಪ್ ಮಲ್ಕೊಂತೇರತ್ತೆ ಯಾರು ಒಂದು ಪಡುಬಿದ್ರಿ ಒಲ್ಪ ಗೊತ್ತುಂಡೆ ಒಂದು ಶಾಪ್ ಪಾರ್ಲರ್ ಬರ್ಕೊಂಡು ಗಣಪತಿ ದೇವಸ್ಥಾನ ಉಂಡತ್ತೆ. ಗಣಪತಿ ದೇವಸ್ಥಾನದ ಸೈಡ್ ಇಡೆ ಬಿಚ್ಚಿ ಪೋಪಿನ ಫಸ್ಟ್ ತಿಕ್ಕೊಂಡು ಅಂತ ಸೈಡ್ ಇಡೆ ಡೆಮೋಕ್ಕೆ ಬೈದೀನಿ. ಸೊ ಆರೆ ಮಲ್ತೇನೆ ಇಂಕ್. ಸೊ ಮೇಕಪ್ಪು ಮಸ್ತ್ ಲಾಯ್ಕ್ ಆಂಡ್ ಇಂಕ್ ಬೊಕ್ಕ ಮಸ್ತ್ ಫ್ರೆಂಡ್ಲಿ ಆದಿತ್ತೇರು ಮಸ್ತ್ ಕಾಮಿಡಿ ಪಾತೇರು ಪಂಡ ನಮ್ಮ ಇಲ್ಲದಾಗಲ್ಲೇ ಕನೆ ಕೂಡ. ಸೊ ಎಡ್ಡೆ ಟ್ರೀಟ್ ಮಾಡ್ತೇರು. ಸೊ ಇತ್ತೆ ವನಸ್ಕಂಡ್ರೆ ಕೂತೇರು ವನಸಾದು ಬೊಕ್ಕ ಹೇರ್ ಸ್ಟೈಲ್ ಆದು ಬೊಕ್ಕ ಫೋಟೋಶೂಟ್ ಹಾಕೊಂಡು ಫೋಟೋಶೂಟ್ ಆದ ಬೊಕ್ಕ ಏನು ಇಲ್ಲಾಗ ಹೋಗ್ತೀನಿ ಎನ್ನ ಒಂದು ಫಸ್ಟ್ ಡೆಮೋ ಎನ್ನ ಒಂಜಿ ಮಸ್ತ್ ಖುಷಿ ಎಂಕ್. ಸೊ ಲೈಫ್ ಒಂಜಾಣೆಲ್ಲ ತಿಕ್ಕಂಡಕ್ಕ ಬಂದು ಆತೆ. ಸೊ ನೆಕ್ಸ್ಟ್ ತೂಕದ ಅದಂದು चप्पल पड़ा मरुडे
ಶೂಟ್ ಪೂರ ಆಂಟು ಶೂಟ್ ಪೂರ ಆದಿತ್ಯ ನಿಲ್ಲಾಪಿದಾಗ ಮೇಕಪ್ಗೆ ಇದ್ದಿದ್ದು ಮೇಕಪ್ಗೆ ಪರಕೊಂಡು ಲೇಟ್ ಆಗ್ತದೆ ಸಾರಿ ಪೂರ ಅಂತ ಸಾರಿ ಪಾಕ್ ಸುತ್ತಾಡ್ತೇವೆ ತುಲೆ ಹೋಯ್ ನಾನು ಇಲ್ಲಾಗ ತೂಡೆ ನಮ್ಮ ಮೈತಿನ ಬರ್ಕೊ ಬಂದೆ ಮೈತಿನ ಒಟ್ಟು ಹೋಪಿನ ಬೊಕ್ಕ ಸೊ